ಇನ್ನಿರು ಬೈದಿನ ಕೌಜಿಟ್ಟು ದಿನನೆ ಪೋಪುಜೆ ಕಣ್ಣುದರ ಪೆಲ ಮುಚ್ಚಂದನೆ ಅಲ್ಲನು ತೂಪುಂಡೆ ಕಾಜಿದ ಕನ್ನೋಟ ಸೋಜಿಗ ರಂಪಾಟ ಎಣ್ಣೆಜಿದ ಕಂಡೋಡು ನವಿಲಂಜಿನ ತಂದು ಬರ್ಪುನ ಪರ್ಲುತ್ತುಯೇ ಡೆನ್ನ ಡೆನ್ನ ಬಿನ್ನಗು ಬಾರಿ ತಮ್ಮನ. ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲಿ ಸ್ವಾಗತ. ಸೊ ಯಾನು ತೂರ ಪಿದಾಡ್ತೆ ಬಣ್ಣ ಇನ್ನು ಅಣ್ಣನಿಲ್ಲ ಡಿನ್ನರ್. ಸೊ ಒಂಚದ ಯಾನು ಪಿದಾಡ್ತೆ ಅತ್ತಿಗೆ ರವಲು ಬತ್ತದು ಸೀರೆ ತುತ್ತ ಇರ ಅತ್ತಿಗೆ ಮುರಣಿ ಹೇಮಕ್ಕ ಸೀರೆ ತುತ್ತದೀರಿ ಇನ್ನು ಅತ್ತಿಗೆ ಸೀರೆ ತುತ್ತ ಇರ್ತಲ್ಲ. ಓಕೆ ಎನ್ನ ಮಾಮ ಮಾಮಿ ಬೈದೇರು ಅక్కడ ಪೋಂದುಲ್ಲೇರು ಒಂದು ನಿಮಿಷ ಉಂತುಲೇ ಅಲ್ತಿರ್ದೆ. ಬಾಯ್ ಬಲ್ಲೆ ಗಾನ ಎಂಗ್ಲ ಮಿಂಡಲಿ ಕೋಡೆ ಗಾನ ಕೋಡೆ ಪೊಣ್ಣನಿಲ್ಲ ಡಿನ್ನರ್ ಯಾನ್ ಪೋದಿಜ್ಜಾಂಡ್ ಇನಿ ಆನನಿಲ್ಲ ಡಿನ್ನರ್ ಮುಲ್ಪಡ್ದೆ ಉಪ್ಪಿನದೆ ಬೆಳ್ಮನರ್ದು. ಸೊ ಒಂಚದ ಪಿದಾಡ್ದೆ ಬೊಕ್ಕ ಮೊಕ್ಕದಾದ ಪಂಡ್ರಿತ್ತನ್ ಬಾಕಿತ್ತನ್ ಬೊಕ್ಕ ದಾಲೆಜ್ಜಿ ತೂಕ ಬೈಯಾಗ ಪಿಕ್ಚರ್ ಬೋಯಿರ್ತನ್ ಕ್ಯಾನ್ಸಲ್ ಆತನ್ ದಯಬಣ್ಣ ಅತ್ತಿಗೆ ಏನಾಗಲಿಲ್ಲ ಬರ್ಪೆ ಬಂಡೇರು ಅಂಚದು ಕ್ಯಾನ್ಸಲ್. ಸೊ ತೂಕ ಆನನಿಲ್ಲಡೆ ಪೂ ಆನನಿಲ್ಲ ಏನಲ್ಲ ಶೇರ್ ಮಲ್ಪರಿತನ ಮೆಲ್ಪು ಈಜಿನ ಸೀದಾ ಇಲ್ಲಾಗ ಬರ್ತದೆ. ಈ ವಿಡಿಯೋನು ಕಂಟಿನ್ಯೂ ಮಲ್ಪ. ಗೌರಮ್ಮ ನಿನ್ನ ಗಂಡ ಯಾರಮ್ಮ ಅವಿ ಏನಂಜಿರೆ ಕ್ವಶನ್ 4,000ಕ್ಕೆ 4 ಸೊನ್ನೆ ಇದ್ರೆ 40,000 ಆಗ್ತದೆ. 1,000ಕ್ಕೆ ಎಷ್ಟು ಸೊನ್ನೆ ಇದ್ರೆ ಎಷ್ಟಾಗ್ತದೆ? ಅರ್ಥ ಪಲ್ಲೆ 4,000ಕ್ಕೆ 4 ಸೊನ್ನೆ ಆದ್ರೆ 40,000. ಒಂದು ನಿಮಿಷ ಇರ ಅರ್ಥ ಮಂತೊಲ್ಲೆಕ್ಕೆ ನ್ಯಾನ 4,000ಕ್ಕೆ 4 ಸೊನ್ನೆ ಆದ್ರೆ 40,000. ಅದೇ 1,000ಕ್ಕೆ ಎಷ್ಟು ಸೊನ್ನೆ ಆದ್ರೆ ಎಷ್ಟಾಗ್ತದೆ? ಅಯ್ಯೋ ದೇವರೇ 1,000ಕ್ಕೆ ಎಷ್ಟು ಸೊನ್ನೆ ಹಾಕಿದ್ರೆ ಎಷ್ಟಾಗ್ತದೆ? ಉತ್ತರ ಅದರಲ್ಲೇ ಉಂಟು, ಕ್ವಶನ್ ಅಲ್ಲೇ ಉಂಟು. ಎನ್ನ ಕ್ವಶನ್ ಅರ್ಥ ಇದ್ದೀರ ಈಗ? 4,000 ಅವು ಅವು ಒಂಚೂರು ಅಲ್ಪ ಒಂಚೂರು ಒಂದು ಅಂದ ಅವಿನ ಬನ್ಯಾನ 4,000ಕ್ಕೆ 4 ಸೊನ್ನೆ ಆದ್ರೆ 40,000. 1,000ಕ್ಕೆ ಎಷ್ಟು ಸೊನ್ನೆ ಆದ್ರೆ ಎಷ್ಟಾಗ್ತದೆ? 0 ರಾಂಗ್ ಏನ್ ಬೊಕ್ಕ ಬಂತ ಉತ್ತರ ಲೆಕ್ಕ. ಸ್ಟೇ ಟ್ಯೂನ್ಡ್ ಏರು ಉತ್ತರ ಸರಿ ಬಂದ್ಬೇಡ ಅತ್ತಿಗೆ ನಕ್ಲೆಗ್ಲ ಕೇಳು ಹೆಂಗೆ ನೆನಪಾಯಿ ಚೆಕ್ಕಳು. ನಾನು ನಿಂಗೆ ಆನ್ಸರ್ ಗೊತ್ತುಂಟಾ ಏನು? 1,200. ವೆರಿ ಗುಡ್. ಲೆಕ್ಕದಲ್ಲಿ ಬಾ ಲವ್ ಸರ್ ನೀನು. ಎಂಗ್ಲೆಗೆ ನನ್ನ ಹಸ್ಬೆಂಡ್ ಕರ್ಮು ಜ್ಯೂಸ್ ಎತ್ಕೊಡ್ಬೇಡಿಗೆ ನಾನು ಹಂಗಿಗೆ ಕಲ್ಲ ಮಲ್ಪೊಡ್ಚಿ ಅಂಚ ಕರ್ಮು ಜ್ಯೂಸ್ ಕಡೆ ಬೈದ ಸುಕ್ಕೆ ಮಾರಶಿ ತಿರ್ತಿದ್ದು ತಿರ್ತಿದ್ದು ಬರು ಹಂಗೆ ಗುಚ್ಚೊಚ್ಚಿ. ಥ್ಯಾಂಕ್ ಯು ಯಜಮಾನ್ರೆ. ಐಸ್ ಉಂಡತ ಇರಿ ಬೋಡ ಚುರ್ಪರ್ಲೇಂದೆ ಅರೆ ಎಡ್ಡೆ ತವರ ಯಾನ ಡಿನ್ನರ್ ಗೊಂಚು ಬಸ್ ಪನ್ಪೆರತ್ತೆ. ಸೊ ಐಟೆ ಪೋಪಿನ ನೇಂದಿನಿ ಬಟ್ ಮದಿ ಮೇಲೆ ಗೊಂಚು ಕಾರ್ ಬರ್ಪುನತೆ ಐಟ್ ಜಾಗ ಇತ್ತನು. ಸೊ ಒಂಚದೆ ಪಪ್ಪ ಐಟೆ ಬರ್ರೆ ಬಂಡೇರು ಅಂಚದು ಯಾನ್ಲಾಗ ಹಲ್ನ ಐಟೆ ಪೋಯ ಮದಿ ಮಲ್ನ ಕಾರ್ಡ್. ಸೊ ಎದುರುಡು ಬಸ್ ಪೋಂದುಂಡು. ಆನನ ಇಲ್ಲುಪ್ಪುನು ಬಂಟ ಕಲಡ್. ಸೊ ಫೈನಲಿ ರೀಚ್ ಆಯ.
ವೆಲ್ಕಮ್ ಡ್ರಿಂಕ್ ಪರ್ಯ. ಸೊ ವೆಲ್ಕಮ್ ಡ್ರಿಂಕ್ ಪರ್ದು ಮುಲ್ಪ ದುಂಪದ ಮಾಡು ಮಲ್ದೆರ್ ಮಾಡು ಪಂಡ ದುಂಪ ಮಲ್ದೆರ್. ಸೊ ಖುಷಿ ಅಂಡ್ ದಾಯೆ ಅಪರೂಪ ಇತ್ತೆ ಒಲ್ಲ ಸೀಟ್ ಪಾಡುವೆರ್ ಸಾಮ್ಯಾನ ಪಾಡುವೆರ್ ಅಂಚನೆ ಮಲ್ಪುನತ್ತಂದೆ ಇಂಚನ ಖಾಲಿ ಬುಡ್ಪೇರು. ಬಟ್ ದೊಂಪದ ಒಂದು ಅಪರೂಪ ಒಲ್ಲ ತೂಪಿನ. ಸೊ ಸಿಟಿಟ್ ಅಂಚ ಮಲ್ಪುನ ಬಾರಿ ಖುಷಿ ಅಂಡ್. ಸೊ ಫೈನಲಿ ಎಂಕ್ಲು ಇಲ್ಲ ಪೂರ ತೂದು. ಸೊ ಇಂಕ್ಲ ಬಿನ್ನೆರೆಗ್ ಬತ್ತಿನಕ್ಲೆಗ್ ಬಚ್ಚಿರೆ ಕೊರ್ಪಿನ ಒಂಜಿ ಶಾಸ್ತ್ರ ಉಂಡು. ಸೊ ಅವೇನು ಮಲ್ತೊಂದುಲ್ಲೆರ್ ನಮ್ಮ ಪೊಣ್ಣುಲ್ನ ತುಯ್ಯರಂದೇನು ಏನ ಮದ್ಮೆನ ಖುಷಿ ತಕ್ಷಣನ ಕೇಕ್ ಕಟ್ಟಿಂಗ್ದ ಮೂಲಕ ಮುಲ್ಪ ಸೆಲೆಬ್ರೇಟ್ ಮಲ್ತೊಂದುಲ್ಲೆರ್. ಒಣಸ್ಲ ಮಸ್ತ್ ಶೋಕ್ ಇತ್ತುಂಡು ಫ್ರೆಂಡ್ಸ್ ಕೈಟರ್ಸ್ ತಕಲಾಂ. ಸೊ ಮಸ್ತ್ ಐಟಮ್ಲ ಇತ್ತುಂಡು. ಕೆಲವರಿಗೆ ಸಂಕಷ್ಟ ಇತ್ತುಂಡು. ಸೊ ಸಂಕಷ್ಟಗ್ಲ ಐಟಮ್ ಅಲ್ದಿತ್ತೇರು ಗೋಬಿ ಪೂರ. ಫೈನಲಿ ಒಣಸಾದ್ ಚಾದ್ ಇತ್ತೆ ಮದಿಮಲ್ಲಿ ಇತ್ತೊಂದು ಪೋಪಿನ ಒಂಜಿ ಕ್ಷಣ. ಬೆಳ್ಮಂಡ್ ಬಸ್ ಜತ್ತಿಲಕ್ಕನೆ ಹಸ್ಬೆಂಡ್ ಫೋನ್ ಮಾಡ್ತಾರೆ ಬಾಡಿಗೆ ಓದಿತ್ತೇರಿಗೆ. ಸೊ ಅಣ್ಣನಕ್ಕಿ ಬರ್ರೈತೇರು ಅತ್ತಿಗಿಡೆ ಬರ್ಬೇ ಅಂತೇರು ಬೈಯಾಗ ಮಧ್ಯಾಹ್ನಕ್ಕ. ಸೊ ಬೈದೇರು ಹಂಚದ ಅಕ್ಲ ರಿಕ್ಷೆ ಇತ್ತು ನಿಡೆ ಮುಟ್ಟ ಬತ್ತ. ಸೊ ಬತ್ತಿಲಕ್ಕನೆ ಅನ್ಬೇಕು ಚಾದಿಗೆ ಅತ್ತಿಗೆ ಅರೆಗೊಂಜು ಅರ್ಜೆಂಟ್ ಬ್ಲೌಸ್ಗೆ. ಸೊ ಕೊಲ್ಲರ ಕುಲ್ದೇರು ಕೊಲ್ಲಾರ ಎತ್ತ ಕಟ್ಟಿಂಗ್ ಮಲ್ಪರ ಕುಲ್ದೇರು ಎತ್ತು ಕೊಡ್ತಾವು ಇನಿಕಾವ ಹಾಂ ಅಂಚ ಪಾಪ ಮಧ್ಯಾಹ್ನ ಜಪ್ಪಂದೆಲ್ಲ ಕುಲ್ದೇರಿ ತಮಲ ಅವನುಂಡು ಇನ್ನು ಜಪ್ಪುನ ಇಂಪಾರ್ಟೆಂಟ್ ದಾಯಬಂಡ ಕೊಡೆ ಟೂರು ಓದು ಒಯ್ದಿರು ಶಾಲೆಡು ಅಂಚ ಅದು ಇತ್ತೆ ಸುಸ್ತಾಪುನಿಗೆ ಆಡ ಯಾನ್ ಪನ್ಪಿನ ಒಂಜಿ ಪೊಲ್ಲುದೇ ಪೋಡುಂದೀರು ಅಂಚ ರೆಡಿ ಮಲ್ಪಲೆ ನಾನು ಆದ್ನೇಟ ಚಾ ಮಲ್ಪೆ ಜೋಕುಲು ಏಯ್ ಮೆಜೋ ಆನೆಯಲ್ಲೇ ಲಿಲಿತ್. ಹಾಂ ಅತ್ತಿಗೆ ಒಂದು ಕ್ವಶನ್ ಚಾಪುರ ಪಡ್ದಾಳೆ ಟೆನ್ಷನ್ ಮಲ್ತೊಂದ ತಾಯಿಗೋಸ್ಕರ ಹೇಗೆ ನಂಜಿ ಕರಪರನ ಕ್ವಶನ್ 4,000ಕ್ಕೆ 4 ಸೊನ್ನೆ ಆದ್ರೆ 40,000. 1,000ಕ್ಕೆ ಎಷ್ಟು ಸೊನ್ನೆ ಆದ್ರೆ ಅದು ಎಷ್ಟಾಗ್ತದೆ? ಲಾಜಿಕ್ ಜಸ್ಟ್ ಇರ್ ಥಿಂಕ್ ಮಾಡ್ಬೋದು. 4,000ಕ್ಕೆ 4 ಸೊನ್ನೆ ಆದ್ರೆ 4 ಸೊನ್ನೆ 40,000 ಆಗ್ತದೆ. 1,000ಕ್ಕೆ ಎಷ್ಟು ಸೊನ್ನೆ ಆದ್ರೆ ಅದನ್ನ ನೀವು ಥಿಂಕ್ ಮಾಡಬೇಕು. ಆನ್ಸರ್ ಅಲ್ಲಿ ಉಂಟು. 1,000ಕ್ಕೆ ಎಷ್ಟು ಸೊನ್ನೆ ಆದ್ರೆ ಅದು ಎಷ್ಟಾಗ್ತದೆ? 4,000ಕ್ಕೆ 4 ಸೊನ್ನೆ ಆದ್ರೆ 40,000 ಆಗ್ತದೆ. ಅರ್ಥ ಅಲ್ಲ? ಆಪಣ ಕರೆಕ್ಟ್ 40,000 ಆಗುತ್ತಾ? 1,000ಕ್ಕೆ ಎಷ್ಟು ಸೊನ್ನೆ ಆದ್ರೆ ಅದು ಎಷ್ಟಾಗ್ತದೆ? ಲಾಜಿಕ್ ಥಿಂಕ್ ಇಟ್. ಅಯ್ಯೋ ಆನ್ಸರ್ ಯಾರೇ ಬಂದ್ಬೇಡಿ ಬುಡ್ಸಿ ಹೆಂಗ್ ಕಿರ್ಕಿರಿ. 4,000ಕ್ಕೆ 4 ಸೊನ್ನೆ 1,000ಕ್ಕೆ
ಆಗ್ತದೆ ಜಸ್ಟ್ ಥಿಂಕ್ ಮಾಡ್ತೀಯ 4,000ಕ್ಕೆ 4 ಸೊನ್ನೆ 4,000ಕ್ಕೆ 4 ಸೊನ್ನೆ ಹಾಕೋಣ ಓಕೆ ಓಕೆ ಅಲ್ಲಿ ಹಾಕುನಿ ಇತ್ತು 4,000 4,000ಕ್ಕೆ 4 ಸೊನ್ನೆ ಪಂಡ 4,000 ಹಾಪಿದ ಅಪಡ 1,000ಕ್ಕೆ 1 ಸೊನ್ನೆ ಪಾಡಿಂದ 1,000 ಅವು ಜಸ್ಟ್ 1,000 ಪಂಡ 1 ರೂಪಾಯಿ ಇಂದ ಅರ್ಥ ಪಂಡ ಅರ್ಥಕ್ಕೆ 4,000 ಪಂಡ ಐಕೆ 4 ಸೊನ್ನೆ ಪಂಡ 40,000 ಹಾಕಿ 1,000ಕ್ಕೆ 1 ಸೊನ್ನೆ ಪಾಡಿಂದ 1 ಸೊನ್ನೆ ಯಾನೇ ಕನ್ಫ್ಯೂಸ್ ಆಯನ 1,000ಕ್ಕೆ 1 ಸೊನ್ನೆ ಪಂಡ 1,000 ಪಂಡ 1 ಅತ್ಯ ಪನ್ನಿ ಲಾಜಿಕ್ ಅದು 4,000ಕ್ಕೆ 4 ಸೊನ್ನೆ ಪಂಡ ಹಾಕುಡ ಅವು ಹಾಪಿನ 4,000 ಅಲ್ಲ ಮಗ 4,000ಕ್ಕೆ 3 ಸೊನ್ನೆ ಅಂಡ ಮಾತ್ರ 4,000 ಹಾಪಿನ 1,000ಕ್ಕೆ 1 ಸೊನ್ನೆ ಪಂಡ ಅವು 10 ರೂಪಾಯಿ ಹಾಕಿ 1,000 1 ಸೊನ್ನೆ ಪಂಡ 10 ರೂಪಾಯಿ ಹಾಕಿ ಆಯ್ತಲ್ಲ ಯಾನೇ ಕನ್ಫ್ಯೂಸ್ ಆಯನ ಬಿಡ್ಲಿ ನೆಕ್ಸ್ಟ್ ಕ್ವೆಶ್ಚನ್ ಬೇಕು ಅವು ಕೊಡೆ ರವಿಚಂದ್ರನ ಪಿಕ್ಚರ್ ಅಣ್ಣಯ್ಯ ಪಿಕ್ಚರ್ ಆಯ್ ಬನ್ ಆಯ್ ಅನ್ಮಲ್ತೆ ಅವನಿಗೆ ಸೀನ್ ಇತ್ತು ಅಂಜದು ಯಾನ ಥಿಂಕ್ ಮಲ್ತಿ ಇಂಚ ಕ್ವೆಶ್ಚನ್ ಗೆ ನೆಂಜ ಬಂದು ಮರಲಿಂಕ್ ಓಕೆ ಅತ್ತಿಗೆ ಫುಲ್ ಬಿಸಿ ಇಲ್ಲೇರು ಇಲ್ಲ ಮೇರ್ ಬತ್ತೇರೆ ಕಡೆ ಚಿಕನ್ ಕಂತೇರು ಅಂಚ ಚಿಕನ್ ಕಬಾಬ್ ಮಲ್ಪೋಡು ಹೆಂಕಲ ಕಜಿಪು ಉಂಡು ಕೊಡೆದ ತೆತ್ತಿಲ ಬಟಾಟೆನೋ ಆಯ್ತು ತೆತ್ತಿ ಬಾಡೋಡಿತ್ತೆ ಬೀಪದ್ ತೆತ್ತಿ ಬೀಪದ್ ಬಾಡಿಗೆ ಚಿಕನ್ ಕಣಬೇಕು ನೀರು నేను కట్ మల్పూజి మలమల్లని మల్పు పండ టేత్ పీస్ అండి 3 5 7 9 11 13 15 6 17 17 19 20 21 22 23 24 25 26 30 ಪೀಸ್ ಉಂಟು ಲಾಯ್ಕ್ ಮತ್ತು ಮ್ಯಾನೇಜ್ ಮಾಡ್ಬೇಕ ಪೂರಿ ಪೂರ ಲಾಯ್ಕ್ ಮಲ್ದಕ್ಕೆ ಒಂದು 10 kg ಮುಂದೆ ಗೊತ್ತುಜಿ ಒಂದು 1.5 kg ಕೋರಿ ಊಲೆ ಅನ್ನೋ ಪೀಸ್ ಎಲ್ಲಿಲೆ ಮಲ್ದಿಜಿ ಇತ್ತಿಲಕಾನೆ ದಿಕ್ಕದು ಮ್ಯಾರಿನೇಷನ್ ಮಲ್ತಿಲ್ಲ ಸೊ ಇನ್ನು ಎಂಕ್ಲಿಗೆ ಬೋಂದಕ್ಲ ಪುಡಿ ಬೋಂದಕ್ಲ ಫಿಶ್ ಆಡ್ ಅತ್ತು ಕಬಾಬ್ದ ಮಸಾಲ ಫಸ್ಟ್ ಟೈಮ್ ಮಲ್ಪು ನಾನು ಬೋಂದಕ್ಲ ಕಬಾಬ್ ಫಿಶ್ದ ಲಾಯ್ಕೊಂಡು ಅಂಚಾದು ಕಬಾಬ್ದ ಮಸಾಲ ಫಸ್ಟ್ ಟೈಮ್ ಮಲ್ಪುನು ನಾನು ಫ್ರಿಜ್ ಇಡ್ದೀಕ ಅತ್ತಿಗೆನ ಹಸ್ಬೆಂಡ್ ಬಂದಾಗ ನೂಡಲ್ಸ್ ಕಂತೀರು ಅಂಚ ಜೋಕ್ಲಿಗೆ ಪಾಲ್ ಕಟ್ಟದಕ್ಕೆ ನೀನು ತಿನ್ನೊಂದುಲ್ಲೇರು ಫೈನಲಿ ಬ್ಲೌಸ್ ಇಸ್ ರೆಡಿ ಅದಾ ರೆಡಿ ಫಾರ್ ವೇರ್ ತಶ್ವಲಿದಕ ಆಂಡಲ ಹಠ ಮಲ್ತದ ಪುಲ್ಲಿಯರಪ್ಪ ಆರೇ ಕಟ್ಟಿಂಗ್ ಮಲ್ತ ಆರೇ ಸ್ಟಿಚಿಂಗ್ ಮಲ್ತೀರು ಲೈಕ್ ಆಂಡು ಫಿಟ್ಟಿಂಗ್ ಪೂರ ಕರೆಕ್ಟ್ ಆಂಡು ಸಾದಾ ಬ್ಲೌಸ್ ಮಾತ್ರ ಸಾದಾ ಬ್ಲೌಸ್ ಪೊಲ್ಲೆರೆ ಬಂಗನೆ ಅದೇ ಲೈನಿಂಗ್ ಆಂಡಲ ಒಂಚೂರು ಗ್ರಿಪ್ ತಿಕ್ಕೊಂಡು ಸಾದಾ ಬ್ಲೌಸ್ ಪೊಲ್ಲೆರೆ ಒಂಚೂರು ಬಂಗ ಇಂಚ ಪತ್ತಲೆಗೆ ಇಂಚ ಬುಡ್ಪದ ಪತ್ಲೆ ಅಂಚ ಎಸ್ ಐಟ್ ಮಾತ್ರ ನಾ ಮುಂಜಿ ಮಿಸ್ ಆಂಡು ಉಕ್ಸುಲ ಕನದಿ ಹುಕ್ಸ್ ಬಟ್ ಅವು ಎಂಕ್ಲೆಗ್ ಪಾಡ್ರೆ ಬ್ಲೌಸ್ ಆಪುಜಿ ಅದಕ್ಕೋಸ್ಕರ ನೆತ್ತೊಂಜಿ ರಡ್ಡು ಕಟ್ ಮಲ್ತದು ಫಿಟ್ಟಿಂಗ್ ಆಂಡ್ ಕರೆಕ್ಟ್ ಪರ್ಫೆಕ್ಟ್ ಪೊಲ್ದಿರು ಹಾಂ ಅದ ಆಪುಣತ ಇರೆಗ ಪಾಡುಲಿ ಗೊತ್ತಾಪುಜಿ ಎಂಕ್ಲೆ ನೂಲ್ನ ತುಲೆ ಡಿಫ್ರೆಂಟ್ ಪಾಡ್ದಿನ ಆಂಡ್ಲ ಗೊತ್ತಾಪುಜಿ ಹಾಕಿ ಬಾರ್ದಿ ನೂಲು ಆಂಡ್ಲ ಗೊತ್ತಾಪುಜಿ ನೆಟ್ಟು ಮಾತ್ರ ಕರೆಕ್ಟ್ ತೋಜುಜಿ ಒಂದೇ ಕಲರ್ ತೋಜು ಓಕೆ ಗಂಟೆ ಆದ್ಮೇಲೆ ಗೊತ್ತುಂಡೆ ಕಾಲ್ಕಮ್ಮಿ ಉರ್ಮೋನ್ ಬರ್ತಂಡು ಜೋಕ್ಲೆ ಬಡಾವು ಬಂಡ ನೂಡಲ್ಸ್ ಕಂದಿತ್ತೀರ ಅಣ್ಣೆ ಅವು ಈನ ಬಂಡ ಚುಚೂರೆ ಆ ಥರಗೆಲ್ಲ ಪಾಲನಾಗ ಅವು ರಡ್ಡೆ ಕಾಣ್ತೀನಿ ಅವು ಚುಚೂರೆ ಹಣ್ಣು ಸೊ ಇತ್ತೆ ಬಡಾವು ಜೋಕ್ಲೆ ಇತ್ತೆ ಕಬಾಬ್ ಕಾಯ್ಪೋಡು ಫಸ್ಟ್ ನನ್ನ ಹಸ್ಬೆಂಡ್ ಬಾಡಿಗೆ ಕೂತೀರು ಬರುವೇರು ಬಾಪ ಇತ್ತೆ ಇದರ್ದೇವ್ರಿಗೆ ಬಪ್ಪನಾಡು ದೇವಸ್ಥಾನ ಕೂತೀರು ಇಲ್ಲಿ ಯೂಸ್ ಮಾಡ್ತಂದಿಲ್ಲ ಸನ್ಫ್ಲವರ್
ಸನ್ಫ್ಲವರ್ ಆಯಿಲ್ ಏಪಲ್ ತಾರದೇನೆ ಬಣ್ಣು ತಾರದೇನೆ ಇತ್ತೆ ರೇಟ್ ಜಾಸ್ತಿ ಆದ ತಾರದೇನೆ ಇಜ್ಜಿ ಎಂಗುಲಿತ್ತೆ ತಾರದೇನೆ ಕಲರ್ಫುಲ್ ಗುಲಿ ಎಲ್ಲ ಪ್ಯಾಕೆಟ್ ಅದು ತಾರದೇನೆ ಮಲ್ಲ ಪ್ಯಾಕೆಟ್ ಕಂಡ್ರೆಲ್ಲ ಹೋಳಿಗೆ ಹಾಕೊಂಡು ನನ್ನ ಹಸ್ಬೆಂಡ್ನ ಫೋನ್ ಬರೋದು ಓಕೆ ಕಬಾಬು ಮ್ಯಾರಿನೇಷನ್ ಪೂರ ಅದು ರೆಡಿ ಆಗ್ತಾನೆ ಇನಿ ನಮಕ್ ಬೋಂದಕ್ಲ ಫಿಶ್ ಮಸಾಲ ತಿಕ್ಕು ಜತ ಕಬಾಬ್ ಎಂಕಲ್ ಬೋಂದಕ್ಲ ಖರಾಬಿನ ಜಾ ತೇಜು ಬೊಕ ಬಾಕಿದ ಬೋಂದಲ್ಲ ಆಯ್ಕೆ ಹಾಪುಣ ಯಾನ್ ಎಕ್ಕ ಕೂಡ ಒಂಚೂರು ರಡ್ಡು ಗೊತ್ತು ಜಿ ಖಾರ ಹಾಪುಣ ಉಪ್ಪು ಖಾರ ಸೇರಿಸಬಾರ್ದು ಯಾನ್ ಮುಂಚೆ ತೊಡಿಲ್ಲ ಮಾಡಿದೆ ಒಂಚೂರು ಕಬಾಬ್ ಖಾರನೆಲ್ಲ ಆಯ್ಕತ್ತ ಅಂತ ತೆಂಗು ಜೋಕೋಗಿದ್ದು ಪೂಜಾರ ಎಂದು ಮಣ್ಣು ಹೆಚ್ಚಾತನೆ ಇಂಚಿ ಪೊಡಿ ಎಂಕ್ಲಿಗೆ ಬೋಂದಕ್ಲ ಫಸ್ಟ್ ಟೈಮ್ ತಿಕ್ಕಿನ ಅಂದೆ ಒಂದು ಬೋಂದಾನೆ ಪೊಡಿ ಏತು ಟೇಸ್ಟ್ ತಕೊಂಡ ಪೊಡಿ ಎಂಕುಲ್ ಬೋಲ ಒಂದು ಬಿರಿಯಾನಿ ಆಯ್ತು ಒಂದೇತ ಪಲಾವ್ದ ಪೂರ ಬೋನೆ ಮುರನ್ ಎಂಕುಲ್ ಬೋಂದ ಎಂಚಿನ నాకు ಅಂದಿತ್ತ ಬೋಂದಾಕಲ್ನ ಫಿಶ್ ಫ್ರೈ ಹತ್ತತ್ತು ಫಿಶ್ ಫ್ರೈ ಬೋಂದಾನೆ ಆತ ಅದು ಎಂಗುಲ್ದೆ ಜಾಸ್ತಿ ಇಲ್ಲಲೇ ಮಲ್ಪನಾತ ಚುರುಗು ಜೋರ್ದಿಲ್ಲ ಕಬ್ಬ ಆಯ್ತಾ ಒಂದು ಫಿಶ್ ಫ್ರೈ ಐತೆ ಮುರಣಿ ನೆತ್ತ ತೇಜುದಕ್ಲ ಪುದೀನ ಒಂದು ಬರ್ಪು ಪುದೀನ ಚಿಕನ್ ಐಡಿಯಲ್ಡ್ ರೆಡಿ ಹಾಂ ಅವು ಲಾಯ್ಕ್ ಇತ್ತಂಡು ಬಟ್ ಯಾನೇನ ಮಲ್ದೆ ಗೊತ್ತುಂಡ ಅವು ಯಾವ ಜಿಂದು ಚಿಕನ್ ಮಸಾಲದ ಪುಡಿ ಬ್ಯಾಡ್ನಿ ಲಾಯ್ಕ್ ಆತನ ಚಪಾತಿಗೆ ಶೋಕ್ ಆತನ ಹಾಯ್ ಕರೆಕ್ಟ್ ಟೈಮ್ಗೆ ನಾನು ಹೆಂಚ ತುಲೆ ಕರೆಕ್ಟ್ ಟೈಮಿಗೆ ಬೈದಾರ ಅಭಿ ಹಾಂ ಎಂಕಲ್ ಅಂಚೆನೆ ಅಂದೆ ಎಂಕಲ್ ಅಂಚೆನೆ ಯಾನ್ ಮೇರೆಗ ಐಕ್ ಮಸ್ಕ ಬಾಡ್ನು ಕೈಪುಲೆ ಅಂದೆ ಹೌದಾದ ನಾಕ್ಲೊಂಜಿ ಕೈಟ್ ಒಂಜಿ ರುಚಿ ಉಂಟು ಎದುರುಗ ನೋಡ್ಚಿ ಕೊಂಬರ್ ರಡ್ಡು ಬೊಕ್ಕ ನೀ ಇದು ಬೈತನ ಪಾಡ ನಮ್ಮ ಕಬಾಬು ನೊಂದೆ ಹಾಕುವ ಉಪ್ಪಡ ಪಾಡುವೆ ಒಂಜಿ ಪಾಡ್ಲಿ ತೂಕ ಗೊತ್ತಾಗ್ತದೆ ಗೊತ್ತಿಡು ಉಪ್ಪಡ ಮಲ್ಲ ಮಲ್ಲ ಕಟ್ಟು ಮಾಡ್ತೀನಿ ಪೀಸ್ ಅದು ಬೊಕ್ಕ ಕಡಿದೆ ಈಗ ಬಸ್ತಿಲ್ಲ ಕೈ ಬೊಬ್ಬ ಇಡ ಸುರ್ಮಂತಿ ಯಾವತ್ತಾ ಹೋಲೆ ಎಣ್ಣೆಗೆ ಬೇಕುಂಟು ಜಾರ್ನೆ ಎಣ್ಣೆ ಮುರ್ಕಿಲ್ಲ ಒಂದೇ ಹೊಸತಾದವು ಪರತ್ತಾದ ಗೊತ್ತು ರೆಡಿ ಆಂಡು ಐಡಿಯಾ ಅಲ್ದ ಅಂಚೆ ಅದು ಬೇಗ ತಿಪ್ಪಕ ನಮ್ಮ ಬಟ್ ಹೆಂಗೆ ಅವು ಕೆಂಪು ಬರ್ಕೊಡದ ಕಬಾಬು ಅವು ಹೊಲ್ತಿದ್ದು ಮಾರ ಇಂಥ ಹೋಟೆಲ್ ಬರೋ ಮಲ್ಪೀರ ಈಗ ಕಲರ್ ಕೊಡಬಾರ್ದು ಆಂಡಲ್ಲ ಕೆಲವುದ ಅರ್ರೋಟು ಬರ್ಕೊಡ ಕಲರ್ ದಪ್ಪ ಕವರ್ ಬರ್ತೀನಿ ಹಾಂ ಕವರ್ ಆಯ್ತಾ ಜಾಸ್ತಿ ಮಸಾಲ ಹೆಂಗೆ ಕವರ್ ಇಷ್ಟ ಮಾರ ಹಾಂ ಒಣಸಿಗೆ ಬಟಾಟೆ ತಿತ್ತಿ ಗಸಿ ಬೊಕ್ಕ ಕಬಾಬು ಇತ್ತಂಡು ಮಾತೆಲ್ಲ ಒಟ್ಟಿಗೆ ಒಂದು ಒಣಸ್ ಮಲ್ತದಲ್ಲ ಅದಕ್ಕೆ ನಾಲ್ಕು ಅಪ್ರೂಪ ಬರ್ಪುಜೇರು ತಾಯಿ ಬಣ್ಣ ಅರೆ ಒಂಜಿ ಅರ್ಜೆಂಟ್ ಬ್ಲೌಸ್ ಇತ್ತಂಡು ಸೊ ಒಂಚ ಅದು ಬತ್ತೀನಿ